ನಮಸ್ತೆ ಮಾತೆರೆಗ್ಲ ಯಾನಿನಿ ಮದ್ಮೆಗ್ ಬೊಕ್ಕ ಭೂತ ತಂಬಿಲಗು ಮತ್ತ ಪೋಂದುಲ್ಲೆ ಕಟ್ಟದ ಮೂಲ ಏಳ್ಕಣಗ್ ಮದಿಮೆ ಬಜಕುಳು ದೇವಸ್ಥಾನಗ್ ಇಂದೆ ಈ ಜನ ಉಳ್ಳೇರೆ ಎನ್ನೊಟ್ಟಿಗೆ ಬೇರ್ನ ಗುರ್ತೊಂಡ ಇಂದು ಎನ್ನ ಎಲ್ಲಿ ಅಣ್ಣನ ಪುಳ್ಳಿ ಎಂಕಲ ಪುಳ್ಳಿ ಹಾಯ್ ಎನ್ನ ಬುಧರ್ ಅನ್ವಿತ್ ನಾನು 4 ಕ್ಲಾಸ್ ಎಂಕಲ್ ರಿಕ್ಷಾ ಕಾತೊಂದುಲ್ಲ ಇನ್ನಿತ ಖರ್ಚಿಗೆ ಬೀಜಲುಂಡು ಬೀಜುಂಡು ఒక ಬಜ್ಜೆಲುಂಡು ಎಂಕಲ್ ಪಿದಾಡ್ನೆ ರಿಕ್ಷಾ ಬತ್ತಂಡೆ ಅದಂಡು ಜಿಲ್ಲೋಲ್ ಪಾನಿತ್ತು ಏನ ಅಯ್ಯಪ್ಪ ಭಜನಾ ಮಂದಿರ ಬೆರ್ಲಪೇಟೆಗೆ ಇದ್ಯಾ ಎಂಕಲ್ ದೇವಸ್ಥಾನ ಇತ್ಯ ದಾರಿ ಯಾವೊಂದುಂಡು ಎಂಕಲ್ ಮಧ್ಯಾಹ್ನ ಸ್ವಲ್ಪ ಬತ್ತದಿಲ್ಲ ಎಂಕ್ಲು ಪಿದಾಡ್ಯ ಮದ್ನೆ ಕರಿತದು ಮದ್ನೆ ಕರಿತಜಿ ಪನಸಾಪನೆಗೆ ದುಂಬು ಪಿದಾಡ್ಯ ಎಂಕ್ಲಿದನ ಕಟ್ಟದ ಮೂಲೆ ಪೋಡು ಅನ್ನಿತೆ ಪೊಯ್ ಉಕ್ಕಿನಡ್ಕ ಮೆಡಿಕಲ್ ಕಾಲೇಜ್ ಅಡಿತ್ಯ ಬಸ್ಸಿಟ್ಟು ಪೋಂದಲ್ಲ ಸರ್ವಾಣಿ ಮೆಡಿಕಲ್ ಕಾಲೇಜ್ ಇತ್ತೆ 2 ತಿಂಗಳು ತುಲೆ ಹೊಸ ಬಿಲ್ಡಿಂಗ್ ಇನ್ನು ಜೋಕ್ಲು ಪೂರ ಎನ್ನೊಟ್ಟಿಗೊಳ್ಳೇರಿ ಭೂತ ತಂಬಿಲ ಗೊತ್ತನಾಕ್ಲಿ ಯಾನು ಪಿದಾಡ್ನೆ ಎಂಕಿಲ್ಲಡೆ ಪೋಂದೆ ಗೊತ್ತಜ್ಜಿ ಅಂಚಾದು ಎನ್ನ ಪುದರ್ ನೀಲಾಶ ಎನ್ನ ಪುದರ ಅರ್ಚನಾ ಎನ್ನ ಪುದರ ಧ್ರುವಿ ಎನ್ನ ಪುದರ ಅಚ್ಚು
ಎನ್ನ ಬುದಾರಿ ಹಣ್ಣು ಅಚ್ಚು ಸರಿ ಪನ್ನ ಪುದಾರು ಎನ್ನ ಬುದರ ಅಚ್ಚು. ಅಂಚತ್ತು ನೀನು ಫುಲ್ ಪುದಾರ್ ಪನ್ನೆ. ಮೈ ನೇಮ್ ಇಸ್ ಅಕ್ಷರ ತೇಜ. ಎನ್ನ ಬುದಾರ ಅನ್ವಿತ್ ಅಕ್ಲು 2 ಜನ ಪುದಾರ್ ಪನ್ ಪೂಜೆ ರೀ. ಪೂರ ಕುಕ್ಕು ಬಲ್ ತಂದಿಲ್ಲ ರೀ. ಕೆಲ ಹಾಲು ಏತಿಕೊಂಡು ಕುಕ್ಕು ನಮ್ಮೂನು ಎಡ್ಡೆ ಕುಕ್ಕು ಎಡ್ಡೆ ಉಂಟು. ಅದೇ ಬುಡ್ನ ಎಡ್ಡೆದೇವು. ಅಬ ಅಲ್ಪ ಎಡ್ಡೆ ಕುಕ್ಕು. ದೊಡ್ಡ ಪಾಟೆಗಿ ಕುಕ್ಕು ಏತಿಕೊಂಡು ಕುಕ್ಕು ಏತಿಕೊಂಡು ಕುಕ್ಕು ಕುಕ್ಕು ಏತಿಕೊಂಡು ಎಡ್ಡಂಡ ಎಂಕು ಬೋಡು ಕರೆಂಟ್ ದೊಟ್ಟಿಗೆ ಪೋಲ ಇಂಥ ನಾ ವಿಡಿಯೋ ಲೈಕ್ ಕಾಣ ನಿಕ್ಲೆ ಶೇರ್ ಮಾಡ್ಲಿ ಅಂಚೆ ಲೈಕ್ ಮಾಡ್ಲಿ ನಾನೊಂದು ವಿಡಿಯೋ ಒಟ್ಟಿಗೆ ನಿಕ್ಲ ತುಂಬ ಬರ್ತಾ ಅಡೆ ಮುಟ್ಟ ನಮಸ್ಕಾರ.